ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇವತ್ತಿರ ದಾದಾ ಪಂಡ ತಾನೇ ಶಾಲೆಗೆ ಹೋದಾಡು ಮೇರೆ ಆಫೀಸಿಗೆ ಹೋದಾಡು ಏನ ಬ್ರೇಕ್ಫಾಸ್ಟ್ ಪಾತ ಅದು ಈಗ ಲಂಚ್ ಪ್ರಿಪ್ರೇಷನ್ ಐತೆ ಶುರು ಮಾಡ್ಕೊಂಡಿಲ್ಲ. ಅಲ್ಪ ಬಂಗುಡೆ ಮೀನು ದೀತೆ ಅದೇ ಫ್ರೀಝರ್ ಇತ್ತಡು ಅವಂತೆ ಐಸ್ ಪೌಡರ್ ದೀತೆ ಐಸ್ ಮಾತ್ರ ಪೋಯ್ಬೇಕು ಅವೇನು ಮಾತ್ರ ಕ್ಲೀನ್ ಮಂಚದು ನೀಟ್ ಅದ ಇಟ್ಟು ಮಸಾಲ ಪತ್ತ ದೀದು ಬಿಡೋಡು ಮಧ್ಯಾಹ್ನ ತಿಂಪುಜಿ ಮೋಸ್ಟ್ಲಿ ಕತ್ತಲೆಗೆ ನಾ ಹಸ್ಬೆಂಡ್ ಬತ್ತಿಬೇಕು ಆರೇನು ಫಿಶ್ ಫ್ರೈ ಪಾಡ್ನಾಗ 8 ಕಿಲೋಜಿ ಫಿಶ್ ಫ್ರೈ ಮಲ್ತಿದ್ದು ರಾತ್ರಿನೇ ತಿಂಪುನು ಕಜುಕು ಮಾತಾಯ್ತೆ ಶುರು ಮಲ್ಕೊಡು ಸದ್ಯಗಳು ಯಾನೊಂದು 4 ತಿಂಗಳ ತೀರ ಒಂಜಿ ಬಾಡಿ ಲೋಷನ್ ತೊಂದಿತ್ತೆ ಆಯ್ತು ರಿವ್ಯೂ ಪನ್ಪೆ ಪಂತೆ 4 ತಿಂಗಳು ಆಣೆ ಎಂಕು ನೆನಪಾಣಿನಿ. ಸೊ ಆಯ್ತು ಹಾನೆಸ್ಟ್ ಆಯ್ನ ರಿವ್ಯೂ ಪನ್ಪೆ ಸದ್ಯ ಬೇಗ ಬೇಗ ಏನ ಮಾತ ಕೆಲಸನ ಫಿನಿಶ್ ಮಲ್ಪುಗ ಈಗ ಲೋ ಬಾಡಿ ಲೋಷನ್ ಅಂತ ಥಿಂಕ್ ಮಲ್ತೊಂದು ಪ್ಲೇ ಕ್ವಿಕ್ ಅದು ನಾನು ಕುಲ್ದು ನೀಟ್ ಅದು ಕ್ವಿಕ್ ಆಗಿ ಪಂಪೆ ಆಯ್ತು ರಿವ್ಯೂ ಹಾನೆಸ್ಟ್ ಅದು ಓಕೆನಾ. ಸೊ ಇನ್ನತ್ತು ವಿಡಿಯೋನು ಶುರು ಮಲ್ಪುಗ ದೆಕ್ಕದೀತಿನ ಬಾಜನ ಮಾತ ನೆಟ್ಟೊಪ್ಪುನತೆ ಅವೇನು ಮಾತ ದೆತ್ತದಿಯೇ ಇತ್ತೆ ಸಿಂಕ್ಡೊಂಜ ಆತು ಬೂರ್ದುಂಡು ಒಂದೇನು ಪೂರ ಬೇಗ ಬೇಗ ದೆಕ್ಕೊಡು ಮುಲಿತೆ ಏನು ಬಟಾಣಿ ಬೇಯರೆದಿಯೇ ಬಟಾಣಿಗೆ 2 ಬಟಾಟೆಲ್ಲ ಮುರಿದು ಪಾಡ್ದು ಬೇಯಿ ಪಾದು ಒಂದೇನು ಅದಾಂಡಲ ಗ್ರೇವಿದ ಲೆಕ್ಕ ಮಲ್ಪುಗ ಅಂದ ಐಪಂಡ ಕತ್ತಲೆಗೆ ಚಪಾತಿಗ್ಲಾಪುನತೆ ಐಗೋಸ್ಕರ ಓಕೆ ಯಾನ್ ಕುಡ್ಲಕ್ ಪಿರಾ ಬತ್ತಿ ಬೊಕ್ಕ ಬೆಡ್ಶೀಟ್ ಚೇಂಜ್ ಮಲ್ತದ್ದು ಎಂಕಲ್ನ ರೂಮ್ದ ಯಾನ್ ಬರ್ಪುನೇ ದುಂಬು ಫ್ರೆಶ್ ಆಯ್ನ ಬೆಡ್ ಸ್ಪ್ರೆಡ್ ಮಮ್ಮಿ ಪಾಡ್ದಿ ತೆರೆಂಕಲ್ನ ಬೆಡ್ಗೆ ನಾವ್ ಇಟ್ಸ್ ಮೈ ಟರ್ನ್ ಅನ್ಷಾದು ಮಾತೆಲ್ಲ ರಿಮೂವ್ ಮಲ್ತೊಂದುಲ್ಲೆ ಪಿಲ್ಲೋನೇ ಎಂಕಲ್ನ ರೂಮ್ ಉಡೊಂಜಿ ಆಜಿ ಉಂಡು ನಾ ಹಸ್ಬೆಂಡ್ ಪನ್ಪೇರು ಏತು ಪಿಲ್ಲೋ ಉಂಡು ಬೆಡ್ಡಿಡ್ ಅಂದು ಬಟ್ ಸ್ಟಿಲ್ ಪಿಲ್ಲೋ ಉಪ್ಪೋಡು ಬೆಡ್ಡಿಡ್ ಅವೇ ಲುಕ್ ಅಂದು ಎನ್ನ ಪ್ರಕಾರ ಅನ್ಷಾದು ಮಾತ್ರ ರಿಮೂವ್ ಮಲ್ತದ್ದು ಇತ್ತೆ ಫ್ರೆಶ್ ಆದು ಅರ್ಧ ದಿನ ಎಲ್ಲೋ ಕಲರ್ದು ಒಂಜಿ ಬೆಡ್ ಸ್ಪ್ರೆಡ್ ಪಾಡ್ದು ದೀತೆ ಓಕೆ ಯಾನ್ ಇತ್ತೆ ದಾದಾಪಣ ಯಾನಿಕಲೆಗೆ ಪಂದಿದ್ದೆ ಯಾನೊಂಜಿ ಲೋಷನ್ ದೆತ್ತೊಂದಿತ್ತೆ ನಿಕಲ್ನ ಎದುರೇ ಪರ್ಚೇಸ್ ಮಲ್ತದಿತ್ತೀನಿ ಒಂಜಿ 4 ಮಂತ್ಸ್ ಆದುಪ್ಪು ಅಂದಜಿಟ್ ಪನೊಂದು ಲೇತ್ ತಿಂಗುಲಾತು ನಂದು ಪೂರ ನೆನಪಿಜ್ಜಿ ಬಟ್ ನಿಕಲ್ನ ಎದುರೇ ಗ್ರಾಸರಿ ಶಾಪಿಂಗ್ ಮಲ್ಪುನಾಗ ಒಂದೊಂಜಿ ಲೋಷನ್ ದೆತ್ತೊಂದುಲ್ಲೆ ಯಾನ್ ದೆತ್ತೊನ್ವೆ ಟ್ರೈ ಮಲ್ಫೆ ತೂಕ ಒಂದೆತ್ತ ರಿವ್ಯೂ ಯಾನಿಕಲೆಗೆ ಕೊರ್ಪೆ ಹಾನೆಸ್ಟ್ ಅದನ್ನು ಪಂದಿತ್ತೆ ಆ್ಯಂಡ್ ಫೈನಲಿ ಒಂದು ಬಾಟಲ್ ಆಲ್ಮೋಸ್ಟ್ ಮುಕ್ಕಾಲು ಭಾಗ ಖಾಲಿ ಆತನು ರೆಗ್ಯುಲರ್ ಆದ ಯೂಸ್ ಮಲ್ತದಿಜ್ಜಿ ಬಟ್ ಯೂಸ್ ಮಲ್ತೊಂದಿತ್ತೆ ಇತ್ತೆ ರೆಗ್ಯುಲರ್ ಆದ ಯೂಸ್ ಮಲ್ತೊಂದುಲ್ಲೆ. ಸೊ ಈ ಲೋಷನ್ ನಿಯಾಸಿನಮೈಡ್ ಉಂಡು. ಸೊ ನಿಯಾಸಿನಮೈಡ್ ಅಂಚಾಪುಂಡು ಇಂಚಾಪುಂಡು ಸ್ಕಿನ್ ಅಂಚ ಮಾತ ಪನ್ಪೇರು. ಸೊ ಈ ಲೋಷನ್ ಅವು ಉಂಡತ. ಸೊ ಲೆಟ್ಸ್ ಟ್ರೈ ಅಂದು ಕನ್ನದಿಡ ಲೋಷನ್ ಒಂದುವೇ ವ್ಯಾಸ್ಲಿನ್ ದಕ್ಕನ ಡೈಲಿ ಬ್ರೈಟ್ನಿಂಗ್ ಲೋಷನ್ ನೇಟೆ ಉಪ್ಪುನು ನಿಯಾಸಿನಮೈಡ್ ಪ್ಲಸ್ ನಿಯಾಸಿನಮೈಡ್ ಉಂಡು ಯಾನೊಂದೇನು ಇತ್ತೆ ಅಂತೂ ರೆಗ್ಯುಲರ್ ಆದ ಯೂಸ್ ಮಲ್ತೊಂದುಲ್ಲೆ ದಯಪಣ ಏನ ಫೂಟ್ ಉಂಡತೆ ಕಾರು ಮಸ್ತ್ ಡ್ರೈ ಆವೆ ದುಮ್ಮು ಮಾತ ಲೋಷನ್ ಪಾಡೊಂದಿತ್ತೆ ಬಟ್ ಬೊಕ್ಕ ನಮಕ್ ಲೇಸಿ ಸ್ಟಾರ್ಟ್ ಆಪುಂಡು ಅಂಚಾದ ಇತ್ತೆ ಎವ್ರಿ ನೈಟ್ ತನಿಷೆನ ಕಾರಿಗೆ ಒಂದು ಲೋಷನ್ ಪೂಜೊಂದುಲ್ಲೆ ನೆಟ್ ಟ್ಯಾನ್ ಪೋಪುಂಡ ದಾದ ಆಪುಂಡು ಸ್ಕಿನ್ ತೂಕ ಅಂದು ಟ್ರೈ ಮಲ್ಪುಗ ಅಂದು ಕನದಿನಿ ಹೆಲ್ದಿ ಆಯ್ನ ಬ್ರೈಟ್ ಆಯ್ನ ಸ್ಕಿನ್ ತಿಕ್ಕುಂಡು ಅಂತ ಪಂತೇರು ತಿಕ್ಕುಂಡ ಇಚ್ಚಿ ಅಂಚ ಪೂರ ದಾಲ ತಿಕ್ಕದಿಜ್ಜಿ ಅವು ಸೀರಮ್ ನಿಯಾಸಿನಮೈಡ್ ಉಂಡು ಮಾತ ಉಂಡು ಬಟ್ ಅಂಚಿನ ಹೆಲ್ದಿ ಆ್ಯಂಡ್ ಬ್ರೈಟ್ ಅದು ಪುನಃ ಸ್ಕಿನ್ ಅಂತೂ ತಿಕ್ಕದಿಜ್ಜಿ ಬಟ್ ರೆಗ್ಯುಲರ್ ಅದು ಯಾನೆನ್ನ ಫೂಟ್ಗೆ ಲೆಗ್ಗೆ ಮಸಾಜ್ ಮಲ್ತೊಂದುಲ್ಲೆ ತನಿಷ್ಠ ಯಾನ್ ಏಪಲ ಲೋಷನ್ ಅಂತೆ ಕೈಗೆ ಪಾಡ್ದು ಪ್ಲೀಸ್ ಏನ ಲೆಗ್ ಮಸಾಜ್ ಮಲ್ಪು ಬನ್ಪೆ ಅಂಚದ ಆಯೆ ಪಾಡಿ ಬೊಕ್ಕ ದಾದ ಡಿಫ್ರೆನ್ಸ್ ಫೀಲ್ ಆತನ್ ಪಂಡ ಒಂತೆ ಡಿಫ್ರೆನ್ಸ್ ದಾದ ಪಡ ಏನ ಕಾರ್ ಫೂಟ್ ಸ್ಪೆಷಲಿ ಮಸ್ತ್ ಪಂಡ ಪಾದ ಮಸ್ತ್ ಡ್ರೈ ಇತ್ತನತೆ ಅವು ಪೋತುಂಡು ಇತ್ತೆ ಹೆಲ್ದಿ ಅದು ನೀಟ್ ಅದು ತೋಜೊಂದುಂಡು. ಸೊ ಅಂಚಾದ ಒಂದು ಡ್ರೈನೆಸ್ ಅಂತೆ ದೆಪ್ಪುಂಡು ಪನ್ಪುನ ನಂಬಿಕೆ ಉಂಡು ಚೂರ್ ಪಾಡ್ನೆಕ್ ಜಿಂಜ ಕಾರಿಗೆ ಪಾಂಡ ಅವು ಡ್ರೈನೆಸ್ ಖಂಡಿತ ಕಡಿಮೆ ಆಪುಂಡು ಅವು ಅಂತೂ ಹೆಲ್ಪ್ ಆದನು. ಬಟ್ ಒಂದು ಲೋಷನ್ ದಾದೆ ಗೊತ್ತುಂಡೆ ಇತ್ತೆ ನಮ್ಮ ರೆಗ್ಯುಲರ್ ಅದು ಒವಂಡಲ ಲೋಷನ್ ಕಂತುಂಡ ಸ್ಟಿಕ್ಕಿ ಉಪ್ಪಡು ಡ್ರೈ ಉಪ್ಪಡು ಐಟ್ದಾಲ ವೈಟ್ ಕ್ಯಾಸ್ಟ್ ಅಂತ ಪೂರದ ಆಲೋಪುಜಿ ಬಿಕಾಸ್ ಅವು ಲೋಷನ್ ಅತ್ತೆ ಬಟ್ ಒಂದು ಹೆಂಗೆ ಅಪ್ಲೈ ಮಲ್ಪುನಾಗ ಅಪ್ಲೈ ಮಲ್ತಿ ಕೂಡಲೇ ದಾದನ ಒಂಜಿ ಸ್ಕಿನ್ ಬ್ರೈಟ್ ಅಂದು ಒಂಚೂರು ಲೈಟ್ ಅದು ಫೀಲ್ ಆಪುಡು ಬಟ್ ಅವು ಈ ಲೋಷನ್ ದಾಸ್ರ ಪಡ ಐಟ್ ದಾದನ ಒಂಜಿ ಟೆಕ್ಸ್ಚರ್ ಉಂಡು ಅಂಚಾದು ದಾದನ ವೈಟ್ ಕ್ಯಾಸ್ಟ್ ಇತ್ತಿನ ಲೆಕ್ಕ ತೋಜುನು ಒಂಚೂರು ಡ್ರೈ ಆಗಿ ಬೊಕ್ಕ ದಾದನ ಒಂಚೂರು ಓಕೆ ಒಂಚೂರು ಬ್ರೈಟ್ ಆಣತ ಸ್ಕಿನ್ ಅಂತ ಫೀಲ್ ಆಪುಂಡು ಬಟ್ ನಮ್ಮ ಸ್ಕಿನ್ ಅಂಚನೆ ಎಪ್ಪುಡು ಅವು ಬ್ರೈಟ್ ಅದು ತೋಜರೆ ಕಾರಣ ಒಂದು ಲೋಷನ್ ಪಾಡ್ನಾಗ ಅಂಚ ತೋಜುನು ನಿಜವಾದ ಸ್ಕಿನ್ ಹೆಲ್ದಿ ಅದು ನ್ಯಾಚುರಲ್ ಅದಲ್ಲ ಬ್ರೈಟ್ ಅದು ಪೂಜಾವೆ ನೆಟ್ ದಾದನ ಒಂಜಿ ಕಂಟೆಂಟ್ ಉಂಡ ಅಂದ ಐಗೋಸ್ಕರ ಇಷ್ಟ ಆಂಡ ಅನ್ಕೆಂಡ ಓಕೆ ಡ್ರೈನೆಸ್ ದೀದಿನ ಕಾರಣ ಓಕೆ ಅಂತ ಪನೋಲಿ ಒಂಚೂರು ಓಕೆ ಅಂತ ಪನೋಲಿ ಬಟ್ ನಮ್ಮ ಎಂಚ ಎಕ್ಸ್ಪೆಕ್ಟೇಷನ್ ದೀದುಪ್ಪ ನೆಟ್ ನಿಯಾಸಿನಮೈಡ್ ಉಂಡು ಟ್ಯಾನ್ ಮಾತ ದೆಪ್ಪು ಎಂಕಲ ಸ್ಕಿನ್ ಮಸ್ತ್ ಬ್ರೈಟ್ ಅವು ಹೆಲ್ದಿ ಅವು ಅಂಚ ಪೂರ ಇನ್ನುಂಡ ಇಚ್ ಸೊ ಒಂದೊಂಜಿ ರಿವ್ಯೂ ಪನರೇ ಇತ್ತನು ಇತ್ತೆ ರೆಗ್ಯುಲರ್ ಆಗಿ ಯೂಸ್ ಮಲ್ತೊಂದು ಪುನಃ ಕಾರಣ
ಒಂದು ಲೋಷನ್ ಉಲ್ಟದೋಜು ಒಂದು ಲೋಷನ್ ಎನ್ನ ಡ್ರೈನೆಸ್ ಕಾರ್ದ ಸ್ಪೆಷಲಿ ಪಾದದ ಡ್ರೈನೆಸ್ ಪೋತುನು ಅಂಚ ಅದು ಇತ್ತೆ ಆ್ಯಂಡ್ ರೆಗ್ಯುಲರ್ ಅದು ಒಂದು ಮುಗ್ಗಿನೆಟ ಒಂದೇನು ಫಿನಿಶ್ ಮಲ್ಪುಡತೆ ಐಗೋಸ್ಕರ ತನಿಷುಡ ರೆಗ್ಯುಲರ್ ಆದ ಎನ್ನ ಲೆಗ್ ಮಸಾಜ್ ಫುಡ್ ಮಸಾಜ್ ಪೂರ ಮಲ್ಪೊಂದುಲ್ಲೆ ಓಕೆ ಅಂದು ಪನೊಲಿ ಐಡ್ದು ಡವ್ ಎಡ್ಡೆ ಉಂಡು ಡವ್ ಲೋಷನ್ ನಿವಿಯಾ ಬಾಡಿ ಲೋಷನ್ ಪಾಂಡ್ಸ್ ಇಸ್ ಮೈ ಫೇವ್ರೆಟ್ ಪಿಂಕ್ ಕಲರ್ ಉಂಡತೆ ಅವು ಪಾಂಡ್ಸ್ ಬಾಡಿ ಲೋಷನ್ ಅವು ಮಸ್ತ್ ಆಯಿಲಿ ಇಪ್ಪುಂಡು ಪಾಂಡ್ಸ್ ಬಾಡಿ ಲೋಷನ್ ಬಟ್ ಡ್ರೈ ಸ್ಕಿನ್ ಇತ್ತಿನಕಲಿಗೆ ಬೆಸ್ಟ್ ಅನ್ಪಡ ಪಾಂಡ್ಸ್ ಬಾಡಿ ಲೋಷನೇ ಅವು ಎಣ್ಣೆ ಅದು ಒಂಜಿ ಥರ ಸ್ಕಿನ್ ಫುಲ್ ಮಾಯ್ಶ್ಚರ್ಡ್ ಅದು ಉಪ್ಪುಂಡು ಈ ಸ್ಪೆಷಲಿ ಚಳಿ ಊರುಡಿತ್ತಿನ ಕಲೆಗೆ ಪೂರ ಬೆಸ್ಟ್ ಅನ್ ಫೀಲ್ ಆಪುಂಡು ಸೊ ಡವ್ ನಿವಿಯಾ ಬೊಕ್ಕ ಪಾಂಡ್ಸ್ ಬುಡುಂಡ ವ್ಯಾಸ್ಲಿನ್ ರೆಗ್ಯುಲರ್ ಲೋಷನ್ ಉಂಡತೆ ಅವು ಓಕೆ ಬಟ್ ಒಂದು ಪೂರ ಎಕ್ಸ್ಟ್ರಾ ಉಂಡತೆ ನಿಯಾಸಿನಮೈಡ್ ಸೀರಮ್ ಅವು ಪೂರ ನಾಟ್ ಓಕೆ ಅಂದ ಆಪುಂಡು ದಿಸ್ ಇಸ್ ಓಕೆ ಎನ್ನ ಫೂಟ್ದ ಪಾದದ ಡ್ರೈನೆಸ್ ದೆತ್ತಿನಕ್ಕೆ ಒಂಚೂರು ಥಮ್ಸ್ ಅಪ್ ಕೊರ್ಪೆ ಅದೇ ದಟ್ಸ್ ಆಲ್ ಒಂದೊಂಜಿ ಹಾನೆಸ್ಟ್ ಆಯ್ನ ರಿವ್ಯೂ ನಿಕಲೆ ಕೊರರೆ ಇತ್ತಂಡು ಏತ್ ದಿನ ಆಂಡ್ 4 ತಿಂಗಳು ಆಂಡತೆ ಸೊ ಅಟ್ಲೀಸ್ಟ್ ಇತ್ತೆ ಆಂಡಲೇರ ಆಂಡಲ ವೆಯ್ಟ್ ಮಲ್ತೊಂದಿತ್ತೇಡ ಅಂದ್ ಬೊಕೊಂಜಿ ಕ್ವೆಶನ್ ಕೇಂದಿತ್ತೇರೆ ಅನಕ್ಕೆ ರಿಪ್ಲೈ ಮಲ್ತದೆ ಬಟ್ ಏರೆಗ್ಲ ಇನ್ ಕೇಸ್ ಗೊತ್ತಿತ್ತು ಜಿಂಡ ನಿನಗೆ ಪನೊಂದುಲ್ಲೆ ದಾದ ಪಂಡ ದೇವೇರ್ನ ಒಂದು ಪೂಜಾ ರೂಮ್ ತುಜ್ಪಾನಾಗ ಸಾಂಬ್ರಾಣಿದ ಪುಗೆ ತೂದು ಪುಗೆ ದಾದ ಅಂತ ಕೇಂದಿತ್ತೇರು ಸಾಂಬ್ರಾಣಿ ಅಂತ ಪನ್ಪೇರು ಸಾಂಬ್ರಾಣಿದ ಸ್ಟಿಕ್ ಓಕೆನಾ ಅವು ಓಲ್ ತಿಕ್ಕೊಂಡು ಒಂದ್ಲ ಕೇಂದಿತ್ತೇರೆ ನಡ ಅವು ಓಲ್ ತಿಕ್ಕೊಂಡು ಪಂಡ ಸ್ಪಾರ್ಡ್ ಡಿ ಮಾರ್ಟ್ ಇಂಚಿನ ಮಾಲ್ಸ್ ನಮ್ಮ ಗ್ರಾಸರಿ ಶಾಪಿಂಗ್ ಮಾತ ಮಲ್ಪತೆ ಸ್ಪಾರ್ ಡಿ ಮಾರ್ಟ್ ಅಲ್ಪ ಒಂಜಿ ಸೆಕ್ಷನ್ ಉಪ್ಪುಂಡು ಪೂಜೆದನೆ ದೀಪ ಅವು ಒಂದು ಪೂರ ಊದ್ಬತ್ತಿ ಮಾತ ದಿದುಪ್ಪೇರು ಆ ಸೆಕ್ಷನ್ಡು ಇಂಚಿನ ಮಾತ ತಿಕ್ಕೊಂಡು ಅವು ಬುಡುಂಡ ಪಿದಾಯ್ಡು ಓವಣ್ಣಲ ಅಂಗಡಿ ತಿಕ್ಕುಣ ಅನ್ಕೆಂಡ ಪಿದಾಯ್ಡ್ಲ ಪೂಜೆದ ಸಾಮಾನು ತಿಕ್ಕುನ ಅಂಚಿನ ಅಂಗಡಿಡು ಇಂಚಿನ ಮಾತ ಐಟಮ್ಸ್ ತಿಕ್ಕುಡು ಸೊ ಅಂಚ ಅವು ಸಾಂಬ್ರಾಣಿ ಓಕೆನಾ ನಮ್ಮ ಎನ್ನುವ ಒಂದು ಪೂರ ಮಾತ್ರೆಗಳ ಗೊತ್ತುಪ್ಪುನು ಒಂದು ಬಟ್ ಕೆಲವುದ ಕಲೆಗೆ ಗೊತ್ತುಪ್ಪುಚಿ ಕೆಲವುದ ಕಲೆಗೆ ಏರಿಗೆ ಗೊತ್ತುಚಿ ಆ ಕಲೆಗೆ ಪನ್ನೊಂದಲ್ಲೇ ಸಾಂಬ್ರಾಣಿದ ಸ್ಟಿಕ್ ಅವು ಐಟ್ ಒಂಜಿ ಹೋಲ್ಡರ್ ಇತ್ತು ಅವು ತಿಕ್ಕಣ ಅಂದೆಲ್ಲ ಕೇಂದಿತ್ತೇರಿ ಅವು ಐತೊಟ್ಟಿಗೆ ಕೆಲವರ ಫ್ರೀ ಬರ್ಪುಂಡು ಬೇತೆ ನಮೂನೆದ ಹೋಲ್ಡರ್ಸ್ ಬರ್ಪುಂಡು ಆ ಹೋಲ್ಡರ್ಡೆ ಅಂದು ಇದ್ದಿತ್ತೀನಿ ಓಕೆನಾ ಸಾಂಬ್ರಾಣಿ ಅವು ಓಕೆ ಎನಿವೇಸ್ ಈ ವಿಡಿಯೋ ನಿಕಲಿಗೆ ಮಾತಾಡಿಗ್ಲ ಹೆಲ್ಪ್ ಆಂಡ್ ನೆನ್ವೆ ವ್ಯಾಸ್ಲಿನ ನಿಯಾಸಿನಮೈಡ್ ಲೋಷನ್ ಪಾಡೋಲಿಯ ಬೊರ್ಚ ಗೊತ್ತಾಂಡು ಅಂದೆನ್ನುವೆ ಬೇತೆ ಲೋಷನ್ಸ್ ಉಂಡು ಯು ಕ್ಯಾನ್ ಟ್ರೈ ಬೇತೆಲ್ಲ ಟ್ರೈ ಮಲ್ಪೊಲಿ ಒಂದೇ ಟ್ರೈ ಮಲ್ಪೊಡು ಅಥವಾ ಆ್ಯಡ್ ತೂನಾಗ ಹೆಚ್ಚುಗೆ ತೋಜುನದ ಮೋಸ್ಟ್ಲಿ ಸ್ಕಿನ್ ಡ್ರೈ ಆಯ್ತು ಬ್ರೈಟ್ ಆಪುನದ ಅದನ್ನು ನ್ಯಾಚುರಲಿ ಟ್ರೈ ಮಲ್ಪುಗ ಅಂದು ಕೆಲವುದಕ್ಕೂ ಏನೊಂದು ಪೇರು ಆ ಕಲಿಗೆ ಹೆಲ್ಪ್ ಆದುಪ್ಪು ಅಂದು ಎನ್ನುವೆ ಎನಿವೇಸ್ ಇನ್ನಿತ ವಿಡಿಯೋ ಈತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪುಸತ ಆಯ್ನ ವಿಡಿಯೋ ಬಾಯ್